ನೈಟ್ 12 ಗಂಟೆ ಮುಟ್ಟ ಟೈಮ್ ಉಂಡು. ನೋ ನೋ ನೋ. ಹೋಗ. 12 ಗಂಟೆ ತನಕ ಪೂರ ಕೊರ್ಚಿ. ಹೋಗಿ ಇನಿ ಅಲ್ಲೋ ಇನಿ ದಿನ ಮುಗ್ಗಿ ನೀನು 12 ಗಂಟೆಗೆ ನೈಟ್ಗೆ ಬಚ್ಚನ್ ಮಾರೆ ಒಂದು ಬರ್ಚಿತ್ರ ಅಂದ ಚಾಲೆಂಜ್ ಒಂದು ಹೆವಿ ಉಂಟು ಮುಗ್ಗಂತ ಹೆಚ್ಚಿ ಮಾರೆ ನಲ್ಲ. ಸೊಲ್ಮೆಲೆ ತುಳುವೆ. Welcome to our YouTube channel, Mister and Mrs Tuluva. Actually ಇನಿ ದಾದಪ್ಪಣ್ಣ ಒಂಜಿ ಸ್ಪೆಷಲ್ ಲೈನ ಚಾಲೆಂಜ್ ದಾದಪ್ಪನೇನೊಂದುಲ್ಲರ ಅವೇ A to Z food challenge. ಇನಿ ಎನ್ನ ಒಳ್ಳೆ ದಿನ ಫುಡ್ ಚಾಲೆಂಜಿಗೆ ಇನಿ ಕಾಣಲ್ಲ ಇನಿ ಆಯ್ತಾರೆ. ಆಕ್ಚುಲಿ ಇನಿ ಕಾಣೆ ಲಕ್ಕದೆ ಶುರು ಮಾಡ್ತಾರೆ ಫುಡ್ ಚಾಲೆಂಜ್ ಮಾಡ್ಕೊಡೊಂದು. ಅಂದೆ ದಾಯ ಪಂಡ ಇನಿ ನಾನು ಪಿದ ಎಲ್ಲ ತುಂಬೋತು ಲೈಕ್ ಅರೆಗೆ ಯಾನ್ punishment A to Z food challenge ದಾದಪ್ಪಂಡ. Actually ಏನಡ ಕಾಸು ಇಜ್ಜಿ, ಓಕೆನಾ? ಬಟ್ ಎನ್ನ ಹಸ್ಬೆಂಡ್ ಇದು 50 ದಿರಾಮ್, 50 ದಿರಾಮ್ ಪಂಡ ಆಕ್ಚುಲಿ ಊರ್ದ ಏತ್ ಗೊತ್ತು? 50 ದಿರಾಮ್ ಪಂಡ ಊರ್ದು ಒಂಜಿ 1000. ಒಂದ್ಸರ ಒಂದ್ಸರ ತನೂದು ನಿಕ್ಲೆ ಎನ್ನಾರು 1100 ಮಸ್ತ್ ಐಟಮ್ ದೇತನೋ ಅಲ್ಲಿಂದ. ಬಟ್ ದಾದ ಪಂಡ ದುಬೈಡ್ ಮಾತಾ ಐಟಮ್ಸ್ಗಳ, I mean ಮಾತಾ ಒವೇ ಫ್ರೂಟ್ಸ್ ಅದಿಪ್ಪಡ ಒವೇ ವೆಜಿಟೇಬಲ್ ಅದು ದೆತೊಂಡ ದೆತೊಂಡಲ್ಲ ಊರು ಕಂಪೇರ್ ಮಂತ ರೇಟ್ ಜಾಸ್ತಿ. ಸೊ ಐಕ್ಕೋಸ್ಕರ ಮೇರೆಗೆ ಒಂಚೂರು ಈಸಿ ಅವಡ್ ಬಂದ್ರೆ 1100 ಕೊರೊಂದಿಲ್ಲ. ಬಟ್ 1100 ಆರ್ 26 ಫುಡ್ಡು ಪಂಡ ಎ ಟು ಝಡ್ ಹಿಡ್ದು 26 ಲೆಟರ್ಸ್ ಉಂಟು, ಓಕೆನಾ? ಸೊ ಆ 26 ಲೆಟರ್ಸ್ ನೀರು ಕವರ್ ಮಾಡ್ಕೊಡು. ಯಾನೆ 50 ದಿರಾಮ್ದು ಲೈ ಮೊಕ್ಲೆಗಿತ್ತೆ ಬಿಲ್ ಎಲ್ಲ ತೊಷ್ಪಾವೆ ಅಂಕುಲು ತೆಗ್ಲು ಬಿದೈ ಪೋತ ಒಂತೆ ಅವೇ ಫುಡ್ ಪೂರ ದೆತೊನರ. ಎಂಗ್ಲ ಆಕ್ಚುಲಿ ವೀಕ್ಲಿ ಒಂದು Weekly ration ಉಂಟು. Ration so ಉಂಟು. ವೀಕ್ಲಿ ರೇಷನ್ ಮಿಡ್ಲ್ ಪ್ಲಾನ್ ಪರ್ಚೇಸ್ ಅನ್ಬೋದು, ಬಟ್ ಬಿಲ್ ಡಿಫ್ರೆಂಟ್ ಇಪ್ಪುಂಡು. ಸೊ ಎನ್ನ ಎಂಕಿದೇನ ಮನಂದುಳ್ಳ ಪನ್ನಾಗ ಏನೆತ್ತಲ್ಲ ಎ ಟು ಝಡ್ ಇತ್ತಲ್ಲ ಫುಡ್ಡುನು ಎಂಕ್ ಒಂಜಿ ಅವು ಈ ಪೂರ ಐತೆ ಪನ ಏನ ಕಂಡೀಷನ್ಸ್ ಪೂರ ಪನ್ನ ಎಂಕ್. ಕಂಡೀಷನ್ಸ್ ಅವೆ, 50 ದಿರಾಮ್ದುಲ ಈರ್ ಕವರ್ Okay, ಮಾಡ್ಕೊಂಡು. Okay, ಬೇತೆ, ಹಾ. ಬೇತದ ಪಂಡ ಈರ್ ಒಂಜಿ ವೇಳೆ ಓಕೆ ಇರೆ ಗೊತ್ತಾಯ್ತು ಫುಡ್ ಪೂರ ಗೊತ್ತಾಯ್ತು ಪಂಡಿತ್ತಂಡ ಇರೆಗ್ ರಡ್ಡು ಕ್ಲೂ ಕೊರ್ಪೆ. ರಡ್ಡು ಕ್ಲೂ ಪಂಡ ಒಂಜಿರಿ ಎರೆಗಲ ಕಾಲ್ ಮಂತ್ರಿ ಕೇನೋಲಿ. ಓಕೆನಾ? ಒಲ್ಲ ಮಂತನ ಎಂಕಲ ಎದುರುಡೆ ಕೇನೋಡು, ಹೈಟ್ ಪೂರ ಮನ್ಪರ ಬಲ್ಲಿ. ಒಂಜೆ ಫುಡ್ ಕೇನೋಡು, ಒಂಜಿ ಲೆಟರ್ದ ಒಂಜೆ ಫುಡ್. ಬಕ್ಕ ಬಕ್ಕೊಂಜಿ ದಾದ ಪಂಡ ಐಟೈತೆ ಎಂಗ್ಲಿತೆ ಶಾಪ್ ಪೋಂದಿಲ್ಲ ತೇ. ಅವಳು ಏರ್ಲಾವ್ ಏರೆಲ್ಲ ಅಂದಲ್ಲ ಒರಿಯನ ಲೆತ್ತದ ಅಕಳ್ಳ. ಒಂಜಿ ವೇಳೆ ಫೈಲ್ ಆಂಡ? ಫೈಲ್ ಆಂಡ, ಓಕೆ, ಫೈಲ್ ಆಂಡ ಒಂದೊಂಜಿ ಫೈಲ್ ಆಂಡ ದಾದ ಗೊತ್ತುಂಡು? ಡೇರು ಡೇರು ಕೊರ್ಪೆ. ದಾದ ಪಂಡ ಅವು ದಾದ ಪಂಡ ಸಸ್ಪೆನ್ಸ್, ಡೇರು ಸಸ್ಪೆನ್ಸ್. ದಾಯ ಪಂಡಿತ್ತು ಡೇರು ಪಂಡೆಂಡ ಇಟ್ಟು ದಾದ ಒಂದು ಇಪ್ಪುಡು. ಎನಿವೆ ಆರು ಗೆಂದಿಯರ್ನಲ್ಲ ಸೋತೆರ್ನಲ್ಲ ಡೇರು ದಾದ ಪಂದ್ಯ ಎಂಡ್ ಆಫ್ ಟೈಮ್ ಪನ್ಪೆ, ಓಕೆನೆ? Okay, so finally A to Z food challenge ಆತಾ? Food challenge. Correct ಆದದಾ? Are you ready for task? I am ready, very very ready. ದೇವರಿಗೂ ಕಾಪಾಡಲಿ ನನ್ನ ಮಾತ್ರ. ಡೇರಿಂಗ್ ಸುಲಭದ ಕೊರಡವ ಮಂಗ ಮಂಗಲ ಹೊರ ಬರಲಿ. ಡೇರಿಂಗ್ ಅವು ಎನ್ನ ಇಷ್ಟ. ಸೊ ದಾದ ಕೊರ್ಪೆ ಎಂಚು ನಾನು ಯಾನ್ ಥಿಂಕ್ ಮನ್ಪೆ. ಬಟ್ ಈ ಸೋತ್ರನ ಮಾತ್ರ ಉಂಡಿರೆ ಮಾತ್ರ. ಬಟ್ ಅವೇನು ಪನ್ಪುಜನ ಪಂಡಂಡ ರೆಡಿ. ಸೋಪುನ ವಿಷಯನೇ ಗೊತ್ತಾಗದ. ಇತ್ತೆ ಆಕ್ಚುಲಿ ದಾದ ಪಂಡ ಎ ಟು ಝಡ್ ಪಂಡ ಯಾನ್ ಆಕ್ಚುಲಿ ನಿಮ್ಮ ಮಾರ್ನಿಂಗ್ ಸ್ಟಾರ್ಟ್ ಮಾಡ್ತಿದ್ದೆ. ಆಂಡ ಲೈಕ್ ದಾದಂಡ ಪ್ರಿಪೇರ್ ಆತ ನನ್ಗೆ ಗೊತ್ತುಜ್ಜಿ ಪನರಾಪುಜಿ. ಪ್ರಿಪೇರ್ ಲಪ್ಪನ್ ಬೈದಿತ್ತಾನೆ. ಅಂದಪ್ಪ ಇತ್ತಿನ ಲಕ್ಕೊಂದು ಬೈದಿನ ತುಲೆಗೆ ಆಕ್ಟಿಂಗ್ ಡ್ರಾಮಾ ಡ್ರಾಮಾ ಡ್ರಾಮಾ. ಪತ್ತು ಪತ್ತರ ಗಂಟೆ ಆಡ್ಮೂಲು ಲಕ್ಕೊಂದು ಬಾರ ಬೈದಿತ್ತಾನೆ. ಚಾ ಚಾ ಪಡ್ದು ಚಾ. ಆಕ್ಚುಲಿ ಇತ್ತೆ ಪತ್ತೊಂಜರೆ ಆಂಡ್. ಸೊ ತುಕ ಎಂಚ ಆಪುಂಡು ಎಂಚ ಎನ್ನ ಹಸ್ಬೆಂಡ್. ಈ ಏನಲ್ಲ ತೂಜಾಲ ಮಾರಾಗ ಈ ಒರ್ತಿ ಪತ್ತು ಪಾತ್ರ ನಾಪುಂಡ. ಹಾ ತುಲೆ. ಅಂಚ ತಿಂಚ ಬತ್ತಲ್ಲ ಅಂಚ. ಸೊ ಬಿದಾರ್ದ ಸೊ ಒಂದು ಈತಿ ಕಂಡೀಷನ್ ಆತ. ಓಕೆ, ಸೊ ತೂಕ ಚೆಕ್ ಮಲ್ಪಗ ಏನಾಡ ಏತು ಆಪುಣ ಆತ. ನಿಂಗೆ ಬೈಯದಲೆ ಬಯ್ಯ ಟೈಮ್ ಪೀರಿಯಡ್ ಉಂಡ ಎಲ್ಲ ಎಲ್ಲ ನಿಂಬಿಟ್ಟ. ಬಯ್ಯ ಬಯ್ಯ ಎಂಕ್ ಎಂಕ್ ಟೈಮ್ ಇಜ್ಜಿ. ಸೊ ಬೇಗ ಆವೋಡು. ಬೇಗ ಪಂಡ ಎಂಚಿನ ಟೈಮಿಂಗ್ ಏತು? ಆಕ್ಚುಲಿ ಇನಿ ಫುಲ್ ಡೇ ಕೊರೋಲಿ ಇರೆಗ್. ಹಾಂ, ಸೊ ಬಯ್ಯ ಮುಟ್ಟ. ಬಯ್ಯ ಮುಟ್ಟ ಟೈಮ್ ಕೊಡ್ತಾರೆ. ಓಕೆ, ಸೊ ಇತ್ತೆರ್ದು ಬಯ್ಯ ಮುಟ್ಟ ಟೈಮ್ ಪೀರಿಯಡ್ ಎಂಕ್ ಐದು ಲೈನ್ ಎ ಟು ಝಡ್ ಫುಡ್ಡುನು ತಿನ್ನೋಡು ಯಾನು ಟೇಸ್ಟ್ ಮಲ್ಪೊಡು. ನಮ್ಮನೆ ಎದುರುಡೆ ತಿನ್ನೋಡು, ಖಂಡಿತ ಪೂರ ತಿಂದಾವಲ್ಲಿ. ಹಾಂ, ಕಣ್ಣು ದೂರ ತಿನ್ಪು ಕ್ಯಾಮರಾ ತೋಜಾವೆ ಯಾನು. ಓಕೆ. ಬೊಕ ಒಂಜಿ ಫುಲ್ ಆಣನೆಲ್ಲ ಪನರೆಜ್ಜು ಹೊರ ಸ್ಟಾರ್ಟ್ ಮನ್ಪುಕ. ಆತು ಅವು ಎನಿ ಅವು ಬಯ್ಯ ಮುಟ್ಟಂಗೆ ಟೈಮ್ ಉಂಡು. ಬಯ್ಯ ನೈಟ್ 12 ಗಂಟೆ ಮುಟ್ಟಂಗೆ ಟೈಮ್ ಉಂಡು. ನೋ ನೋ ನೋ. ಹೋಗ. 12 ಗಂಟೆ ತನಕ ಪೂರ ಕೊರ್ಚಿ. ಹೋಗಿ ಇನಿ ಅಲ್ಲೋ ಇನಿ ದಿನ ಮುಗ್ಗಿ ನೀನು 12 ಗಂಟೆಗೆ ನೈಟಿಗೆ ಕರೆಕ್ಟ್ ಅದೇ ಅನ್ನ ದಿನ ಮುಗ್ಗಿನ 12 ಗಂಟೆ ರೈಟ್ ಪುಟ್ಟ. ಇತ್ತೆ ಪತ್ತೊಂಜರತೆ. ಹಾ. ಸೊ ಪದ್ರಾಡರೆ ಒಂಜರೆ ರಡ್ಡರೆ ಮೂಜರೆ ನಾಲರೆ ಐನರ ಐನರ ಗಂಟೆ ತನಕ 5 ಗಂಟೆ ಕೊಡ್ತೀವಿ. ಅವು ಇಂಚು ನಾವು ಆತಲು ದಯಾಪೂಜಿ. ಓ, ಯಾವ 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 ಟಾಸ್ಕ್ ಪಂಡ ಟಾಸ್ಕ್. ಒಂದು ಐನರ ಪಂಡ ಮೂರ್ನ? ಇಂಚಿನ ಪಂಡ ಈರ್ ಬಡ ಅನಗ ಪೋಯ್ಲೆಕ ಅಪ್ಪಣ ಅವು ಎಂಜಾಯ್. ಮೊಗ ಏನು ಬಂಜಿ ಏನ ಬಂಜಿ ಎಲ್ಲೇ ಬಂಜಿ ತುಲ ಬಂಜಿ ಮಲ್ಲೆಜ್ಜಿ ಒಂದು ಬಂಜಿ ಎಲ್ಲೇ ಒಂದು. ಟಾಸ್ಕ್ ನನ್ನ ಬಕ್ಕ ದಾಯಿ ಪಿದಲೆ ತನ್ ಜಿರೆಗ್. ಒಂದು ಬಾರಿ ಬಂಗಾರ ಮಾರತ್ತೆ. ಒಕ್ಕಡೆ ಇರ್ತಾರತ್ತ. ಓಕೆ, ಯಾವ ಟ್ರೈ ಮಲ್ಪೇನೆ ಯಾನ್ ಬುಡ್ಪು ಜಾನ ಯಾನ್ ವಿನ್ ಆಪೇನೆ, ಓಕೆ. ಅಂಬಡೆ ಈರ್ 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 ಟಾಸ್ಕ್. ಮೋಲು ಕುಡಂಜಿನ ಬಣ್ಣ ಮೋಲು ಓ ಲ್ಯಾಂಗ್ವೇಜ್ ಒಲ್ಲ ಪಂತ ಜೊಲ್ಲ. ಸೊ ಎಂಕ್ಲೆಗ್ ತುಳುಲ ಹಿಂದಿಲ ಕನ್ನಡ ಓಲು ಯೂಸ್ ಮಲ್ಪೊಲಿ. ಲೆಟರ್ ಬರೋಡವು ಅವು ಲೆಟರ್ ಬರೋಡವು ಪಂದ ಆತಂಡು ಅವು ಅವು ಒಂಜಿ ಲೂಪ್ ಓಲು ಉಂಡು ಎಂಕ್. ನೆಕ್ಕೆ ನೆಕ್ಕೆ ಅನ್ಪುನವ. ಅವು ಅವು ಬಂತ ಈ ಕಾಲಿ ಎ ಟು ಝಡ್ ಬಂತೀನಿ. A to Z language. Anyway 26 items ನೀರು ಬಂದಿದ್ದು ಲೈಫ್ ನೋಡ ಆಪುಂಡು ಬೊಕ ಚೂರು ತಿಂದು ಅಡೆಗೆ ಮಂತ್ನತ್ತೆ. ಅಲ್ಲೋ ಅಲ್ಲೋ, ಚೂರು ಬೋಕಿಂಜಿರ ಫುಡ್ ಟೇಸ್ಟ್ ಮಲ್ಪರೆ. ಫಾರ್ ಎಕ್ಸಾಂಪಲ್, ಇತ್ತೆ ದಾದ ಪಂಡ ಆಪಲ್, ಆಪಲ್ ತಿನ್ನವು ಫುಲ್ ಆಪಲ್ ತಿನ್ನೋಡು, ಅರ್ಧ ಮರ್ಧ ಆಪಲ್ ತಿನ್ನದ ಬಲ್ಲಿ. ಸೊ ಅಂಚೆನೆ ಮಾತಾಯ್ತು. ಏನ್ ಆಪಲ್ ತಿನ್ಪುಜಿ. ಎಗ್ರೀಡ್, ಎಗ್ರೀಡ್. ಅಲ್ಲಿ ಆಪಲ್ ಬನ್ನಿ. ಓಕೆ, ಆಪಲ್ ತಿನ್ಬೇಕು. I mean ಅನ್ಸತ್ತ, ಅವು ಎಕ್ಸಾಂಪಲ್ ಅನ್ಕೊರ್ನ್ಯ. ಸೊ ಇದು ಒಂಚೂರು ಟೇಸ್ಟ್ ಅಂಚ ಪ್ರಮಾಣ ಪರವಲ್ಲಿ. ಅಲ್ಲ, ಪುಚ್ಚದಲ್ಲ, ದುಬೈದ ಪುಚ್ಚದಲ್ಲ ಬಲಿಪುನು. ಜಿ ಜಿ, ಅವು ಹತ್ಯೆ ದೋಷ ಹಾಕೊಂಡು ಹತ್ತಿ ಹತ್ಯೆ ಮಲ್ತಿ ಬೊಕ್ಕಗೆ ನಮ್ಮ ನಮ್ಮ ಅಂತ ನಮ್ಮ ನಮ್ಮ ಹತ್ಯೆ ಮಲ್ತಿ ಬೊಕ್ಕ ತಿಂದು ಪರಿಹಾರ ಹಾಕೊಂಡಿಗೆ ಅಲ್ಲ. ಒಂದು ಬಲಿ ಬೆಂಕಟ್ಟಿ ಬಲಿಪುನು. ಸೊ ಪಣಿಲ್ಲ, ಹತ್ಯೆ ಪರ ಬಲಿ ಹತ್ಯೆ ಮಲ್ತಿ ಬೊಕ್ಕ ತಿನ್ನೋಡವೇನು ಅಂಚ ಇದು ಪೋಯಿ ತೂಕ. ಬಾರಿ ಬಾರಿ ಖುಷಿ ಉಲ್ಲೇರ ಮೇರಿ ತೊಂಡತ ಲಾಸ್ಟ್ ಇಂಕೆ ಮಂಗೆ ಮನ್ಪುರಿ ಗೊತ್ತುಂಟು. ಇಜ್ಜಪ್ಪ, ಮಂಗೆ ಆತಿನಾಕಿ ಮಂಗೆಲ್ಲ ಮಂಗೆ ಎಂಚ ಮಲ್ಪುನು? ಓಕೆ, ಎನಿವೆ ಯಾನ ಡೇರ್ ಕೊರ ರೆಡಿ ಉಲ್ಲೆ. ನಮ್ಮ ಅಲ್ಲೋ ಎಂಕುಲು ಡೇರ್ ಧರ್ಮಟ ಬರ್ಪುನೆ. ಎಂಕುಲು ಐದು ವಿನ್ ಆಪದೊಲ್ಲೆ ಅಮ್ಮ ವಿನ್ ಆಪದ ಅಲ್ಲ. ನಿಕ್ಕೇನೆ ಏನ ಕಮೆಂಟ್ ಕಮೆಂಟ್ ಮಲ್ಪಲಿತ್ತೇನೆ ವಿನ್ ಆವೆರ ಇಜ್ಜ. ನಮ್ಮನ ಸೈಡ್ ಇರ್ದಿರೆ ಆಲ್ the best, okay? ಅವು ಅವು board. So always all the best, always. ಎಂಕ್ಲು winners, we are not losers. No, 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 thank you. So ಪೋಯ್ ತೂಕ ಇದೆ ದುಂಪೋಯ್. ಸೊ ನಮ ಇತ್ತೆ ಮೂಲು ಪ್ಯಾಸನ್ಸ್ಗೆ ಬೈದ, ಯಜಮಾನ್ರು ಪೋಂದುಲ್ಲೇರು ಎದುರುಡು. ಸೊ ಮುಲಿತ್ತೆ ರೇಷನ್ ಫಸ್ಟ್ ದೇತದ ಬ ಕಾರಿಗೆ ಬೋಡಿತ್ತಿನ ಐಟಮ್ಸ್. ಅಲ್ಲ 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 ಅಲ್ಲ. ಇದು 50 ನಮ್ಮ ಭಾರಿ ಕಾಸ್ಟ್ಲಿ ಆಗ್ಬಿಡಿ ಎಂಕ್. ಸೊ ತೂಂದುಲ್ಲೇರು ಎಂಚ ಒಂದುಂಡು ಮುದ್ದು? You are excited? Water excited ಇಲ್ಲ, ಕಾಸು ವಾಟರ್ ರಟೋಣ ನೀನು. ಗರ ಕಸ್ ಓಡಿಗೆ ರಟ್ಟೋಣ ಐವ ಕೊಡ್ತೈತೆ. ಸೊ ಈರ್ನ ಸೇಮ್ ಅಂತ ಹಣನ. ಓಲ್ ಆಪುಂಡು. ಸೊ ಏನಾನು ಬೇಷ್ ಪಲ್ನೆ ಇರೆ. ಸೊ ಇತ್ತೆ ರೆಡಿ ಹಿಂಗೆ ಫಸ್ಟ್ ದದ ಮನ್ಪುಗ ಬಂಡ ಇಲ್ಲಿ ನಮ್ಮ ರೇಷನ್ ದೆತ್ತೊನ್ಗ. ಓಕೆ, ಹೋಯ್. ದಾದ ನಾಡೊಂದುಲ್ಲ ರೀ? ಯಾನು ನಾಡೊಂದುಲ್ಲ, ಈದ ಐಡಿಯಾ ಬತ್ತೀರಿ. ಯಾ ನೀನಿ ಎಂಚಿನ ಇನ್ನಿ ಬೇತಾಳೆ ಬೇತಾಳೆ ಲೆಕ್ಕ ಯಾನು. ಎಂಕ್ ಪ್ರೈವೇಸಿ ಬೋಡು. ಪ್ರೈವೇಸಿಯಾ? ಐಕ್ ಬಕೋಡಿಗೆ ಚಾಲೆಂಜ್ ಹಾಕೊಂಡು ಅದು ಕಿಟ್ಕ್ಯಾಟ್ ಎಂಕ? ಇಜ್ಜಪ್ಪ, ಅವು ಜೋಕ್ ಹೇಗೆ ಇಲ್ಲ, ಜೋಕ್ ಇಲ್ಲ ಇರತ್ತಾ? ಜೋಕುಲು. ಎಲ್ಲಿ ಎಲ್ಲಿ ಬಾರಿಲ್ಲ. ಏರವು ಏರವು? ಓಲೋಲ್ ಬಾತಂದ. ಇಜ್ಜಿ, ನಮ್ಮನೆ ತೋಜನ್ನ. ಉಂಟಾ? ಕಲ್ವೆ ಕಲ್ವೆ. ಬೇತೆ. ಬೇತೆ ಅಂತ. ಒಂದು ಪೂರ ನಮ್ಮನೆ ಅಂಗಡಿ ಮತ್ತು ಹಾಂ ಹಾಂ, ಮಾಮನೇ ಕಿಟ್ಟಣ್ಣನ ಬುಡೇದಿ ಗೀತು ಪ್ರದೆತ್ ಕೊಡ್ತಾರೆ ಇಜ್ಜ ಗೊತ್ತುಜ್ಜು ಮಾರ್ರೆ. ತುಲೆಗೆ ಯಾರಿಗಾನಾಗ ಎಂಚಿನ ಅಡಿಗೆ ಬೋಪಿನ ಚಾಕ್ಲೇಟ್ ಅಡಿಗೆ ಬೋಪಿರ್. ಸೇವ್ ಮಾಡ್ಕೊಂಡು ಸೇವ್ ಮಾಡ್ಕೊಂಡು ಉಂಡು. ಬಟ್ ಬಿಸ್ಕೆಟ್ ದಟ್ಟೆ ಆತೆ ಅನ್ಸೈಡ್ ದನ್ನ ಇಪ್ಪನ. ಆಹಾ, ಬಿಸ್ಕೆಟ್ ದೆಪ್ಪುಡೈತೆ ಇತ್ತೆ. ನಮಸ್ಕಾರ ದನಿ. ಏ ದಾಲೇಜಿ ಲಕ್ಕಿನ ಆಯ್ತಾ? ಏನು ಗೊತ್ತ ವಿಷಯ ಏನು ಗೊತ್ತ? ಎಂಕ್ ಒಂಜಿ ಹೆಲ್ಪ್ ಉಂಡು ನಿನ್ನ ರಪ್ಪ. ಎಕ್ಸ್ ಎಕ್ಸ್ ಪುದರ್ಡ್ ಎಕ್ಸ್ ಪುದ್ X X letter X X ಪುದರ್ಡ್ ದಾಲ ತಿನ್ಪುನ ಐಟಮ್ ತಿಕ್ಕೊಂಡು ಶಕ್ಲನಾಡು ಅತ್ತಂಡ ಪ್ಯಾಸನ್ಸಡ್ ಎಂಚಿನ ಮಾರ ಈ ಆತ ಬರ ಗೊತ್ತು ನಿಂಗೆ? ಎಕ್ಸ್ ಪುದರ್ಡ್ ಒಳಗೆ ಗೊತ್ತುಜಾ? ಯಾನ್ ಟಾಸ್ಕ್ ಉಲ್ಲೆ ಒಂಜಿ. ಸೊ ಟಾಸ್ಕ್ ಫುಲ್ ಫುಲ್ ಪಾಕಿದ ಪೂರ ತೆಂಗಿದ ಎಕ್ಸ್ ಬೋರ್ಡ್ ಇತ್ತೆ. ನಿಕೋಲ ಈ ಒಲ ಫುಡ್ ಒಲ ಒಂಜಿ ಕಂಪ್ ಬ್ರ್ಯಾಂಡ್. ಎಂಚ ಎಂಚಿನ ಬೆಸ್ಟ್ ಫ್ರೆಂಡ್ ಮಾರ್ರೆ, ಬೆಸ್ಟ್ ಫ್ರೆಂಡ್ ಸಂಕಟ ಡೊಲ್ಲೆರ್. ನಾನು ಭಾರಿ ಮಲ ಸಂಕಟ ಉಲ್ಲೆ. ಏತ? 50 ದಿನ ಬಂದಿದ್ದದ, ಖಾಲಿ 32 ಆಯ್ನಿ. ಸೊ 32 ಇತ್ತೆಂಗಿತ್ತೆ ಟಾಸ್ಕ್ ಚಾಲ ಕಂಪ್ಲೀಟ್ ಮಾಡ್ಕೊಡು. ಎಸ್ಪೆಷಲಿ ನೆಟ್ ಇರು ಇರ್ನ ಬೆಸ್ಟ್ ಫ್ರೆಂಡ್ thanks ಕೊನಡು. ಬೆಸ್ಟ್ ಫ್ರೆಂಡ್ ಮಸ್ತ್ thanks. ಅವ ಈ ಒಂಜಿ ಭಾರಿ ಹೆಲ್ಪ್ ಮಾಡ್ತೆ ಎಂಕ್. ತುಕ ನಾನು ಕಂಪ್ಲೀಟ್ ಮಲ್ಪುಗ, ಕಂಪ್ಲೀಟ್. ನಲ್ಲ ಆತುಜಿ. ಅವನ್ ನಾಡ್ದು ಅಡ್ಡು ಗಂಟೆ ಎಂಕುಲು ಐಟಮ್ ಐನಲ್ಲಿ ನಾಡ್ದಾಂಡ್ ತುಗ ಇತ್ತೆ ಬಾಕಿದ ತಿನ್ನೋಡು ಪೂರ ಉಂಡಿತ್ತು ಐಟಮ್ ನಾಡ್ ನಾಡ್ ತಿನ್ನೋಡಿತ್ತೆ ಎಂಕ್. ದಾದಾ ಪಂಡಾರು ಎಕಡೆ ಪಿದಣ್ಣೆರ್ದು ಬಾರಿ ಅರಂಟೊಂದಿತ್ತರ ಅಡಿಗೆ ಮೂಡು ಇಲ್ಲ ಅಡ ಪೂರ ಆಯ್ತು ಗೊತ್ತು ಜಾರ್ದ ಅದಪುರ ಪ್ಲಾನ್ ಮಂತ್ ಇರಂದ ಇತ್ತೆ ಸಾಧಾರಣ ತೊಂಡೆರ್. ಸೊ ಒಂಜಿ ಟಾಸ್ಕ್ ಪಾಸ್ ಆಯಿರ್, ಐವ ದಿರಾಮ್ದುಲ ಯಾವಡು ಪಂದಿತ್ತ. ಸೊ ಅವು 32 ದಿರಾಮ್ಡ್ ಕಂಪ್ಲೀಟ್ ಮಂತೆರ್. ಸೊ ಯಾಲ ಎಕ್ಸೈಟ್ಮೆಂಟ್ ಬಚವಾಯೆರ್. ದಾದಪುರ ಆಪುಣೆ ಎಂಚಿನ ಆನಂದ ಇತ್ತೆ ತೂವೊಡಿ ಅಡಿಗೆ ಆಲ್ಮೋಸ್ಟ್ 50% ನಾನು ವಿನ್ನ ದಾಂಡಿತ್ತೆ. ಬಕ್ಕೊಂಜಿ ದಾದ ಪಂಡ ಇತ್ತೆ ಶಾಪ್ ಲಂಚನೆ ಓರ ಅಡೆ ಪೊಪ್ಪುನ ಅವರ ನೆಟೆ ಪೊಪ್ಪುನ ಇತ್ತೆ ಅಡಿಗೆ ಲಂಚನೆ ಆಪುಣೆ ಎನ್ನ ಪ್ರಕಾರ ತುಕ ಫುಲ್ ವೀಡಿಯೋ ಪೂರ ಕವರ್ ಮನ್ಪ ಮೂಲನ ಜಾಸ್ತಿ ಕವರ್ ಮನ್ಪರ ಐಜಾಂಡ್ ಬಟ್ ಇಲ್ಲದ ಆ ರೀತಿ ಚಾಲೆಂಜ್ ಸ್ಟಾರ್ಟ್ ಮನ್ಪುರತ್ತ ಎ ಟು ಝಡ್ ಹಿಡ್ದು ಅವು ಫುಲ್ ಕ್ಲಿಪ್ ನಿಕ್ಲೆಗ್ ಬರ್ಕೊಂಡು ಓಕೆನೆ. ಸೊ ಅತ್ನೆಂಟ ವಾಚ್ ಮಂತೊಂದಿಪ್ಪು ಎಡಿಟಿಂಗ್ ಮನ್ಪುನಾರ್. ಸೊ ಎ ಐಟಮ್ ಅದ ಬತ್ತೆ ಒಂದು ಇಲ್ಲಡೆ ಮಂದಿನನೆ ಎ ಐಟಮ್ ಏನಪ್ಪ ಅನ್ನಾಗ ಈ ಎ ಫಾರ್ ಅವಲಕ್ಕಿ. ಚಿಲ್ಲವೇನು ಯಾನು ಅಲ್ಲೇ ಕೆಮರ ಬರ್ಬೋದು, ದೇವರೇ ಗೊತ್ತು ಬಾರೆ. ಇಂಚಿನತೆ ಇಂಚ ಅವಡು ಮಿತ್ ಬರೋಡು ನಮ್ಮ ಬಿಡದಿ ಕೆಮರಾ ಹೊತ್ತಲ್ಲ ಕಲ್ಪ ಅವಡು. Correct ಆ? ಕೆಮರಾ ಹೊತ್ತಲ್ಲ. ಕರೆಕ್ಟಾ? ಕರೆಕ್ಟಾ. ಸೊ ಅವಲಕ್ಕಿ ಏನೊಂದಿಲ್ಲ. ಮೆಲ್ಲ ತಿನ್ನೆ ಮಸ್ತ್ ತಿನ್ನರುಂಡು ಅಲ್ಲ 26 ಇಟ್ಟು 25 ನಲ್ಲ ಉಂಡು ತಿನ್ನರ. ಅವ ಒಂದು 25 25 ಬೈರೆ ಮುಟ್ಟ ಟೈಮ್ ಉಂಡು ಆಜಂತೆ ಮಟ. ಐನರೆ what ಆಜೆ. So B item, B item ಎನ್ನ ಹ್ಯಾಂಡ್ ಉಂಡು. ದಾದೆ? ಅವೇ ಸೊ ಬಿ ಐಟಮ್ ಎನ್ನ ಬಾದಾಮ್. ಸೊ ಬಿ ಐಟಮ್ ತಿನ್ನೋದಿಲ್ಲ. ಎ ಫೋರ್ ಅವಲಕ್ಕಿ, ಬಿ ಫೋರ್ ಬಾದಾಮ್. ಅಬ್ವಿಯಸ್ಲಿ ಅಂಕ್ಲೆ ಕನ್ನಡಲ ಬಾಡಲಿ, ತುಳುಲ ಬಾಡಲಿ, ಇಂಗ್ಲೀಷ್ಲ ಬಾಡಲಿ, ಸುದ್ರ ಬಾಡ್ ನಾನು ಒಂದೆ ಸಿ ಐಟಮ್ ಬರ್ತೀನಿ. ಫುಲ್ಲು ಪಿಸ್ ಪಿಸ್ ಮಂತದೆ ಕಂತ ಬೈದಾರೆ. So C item is C for carrot. So ಇತ್ತೆ ಬತ್ತೆಂಗುಲು ಸೊ ಡಿ ಡೇಟ್ಸ್ ಒಂದಿಲ್ಲ ಲೈಕ್ ಉಂಡು. ಸಮಯ ಅನ್ನತ್ತ ಕಂತ ಲೈಕ್ ಉಂಡು. What you doing here? So I am doing E item, ಈತ ಎಗ್ ಆಮ್ಲೆಟ್ ಮಂತೊಂದುಲ್ಲ. ಎಗ್ ಆಮ್ಲೆಟ್, ಎಸ್, ಎಗ್ ಪನ್ಪೆರ್ half boiled. E for egg omelette. So ಈತೆಲ್ಲ ಮುಗಿಲಿ. ಓಕೆ, ಸೊ ಎಫ್ಗೆ ಬೋಂದುಲಿತ್ತೆ. ಎಫ್ಗೆ ಫ್ಯಾಬ್, ಫ್ಯಾಬ್ ಒಂಜಿ ಬಿಸ್ಕಿಟ್ಸ್ ತೋಕುಂಡು. ಎಫ್ I ಬೊಕ್ಕ? ಎಫ್ I ಬೊಕ್ಕ ಜಿ ಅವೇ ಬನ್ನಿ. ಸೊ ಇತ್ತದ ಜಿ ಐಟಮ್ ಪತ್ತೊಂಬೈತಾನ. ಗೋಡಂಬಿ. ಗೋಡಂಬಿ. ಮಾತ ಲ್ಯಾಂಗ್ವೇಜ್ ಗೊತ್ತಿನ ಇಟ್ಟಾಂಡ್. ಅವನ ಲೂಪ್ ಹೋಲಿತ್ತೀನಿ ಅಲ್ಕರ್ನೆ ಕಂಡೀಷನ್ ಲೂಪ್ ಯಾನ ಎಕ್ಸ್ಪ್ಲೋರ್ ಮಂತೆ. ಸೊ ಐದು ಐಟಮ್ ಇತ್ತೆ ಮಿಸ್ ಆತನ ಅಂದು ಹಾ ತೆಲ್ಪೊಡ್ಚಿ ಓಕೆ. ತಿಂಗ್ ಮನ್ಪುಲೆ, ತಿಂಗ್ ಸೆಕೆಂಡ್ ಮನ್ಪುಲೆ. ಆಪ್ಷನ್ ಉಂಡು. ಸೊ ಸೆಕೆಂಡ್ ಆಪ್ಷನ್ ಇತ್ತೆ ಯಾನ್ ಹೊಸ ರೂಪಾಯಿ ಐನು ಏನು ಉಂಡೈ. ಆಕ್ಚುಲಿ ಲಿಟ್ರಲಿ ಮಿಸ್ ಆಪನ್ ಇತ್ತು ನಾವು I but ಏನ ಮಿಸ್ ಆಗ್ಬಿಡ್ತಿತ್ತು. ಈ ಐಟಮ್ ಉಂಡು ಏನು ಪತ್ತ ರೂಪಾಯಿ ಆ ಸಲ ಬಡ ಇಂಗ್ಲೀಷ್ ಒತ್ತೊಂದು ಜಾ I will bring it ನಾವು. ಸೊ ಐದು ಐಟಮ್ ಅದ ಬತ್ತೆ. ಐದು ಐಟಮ್ ಏನಪ್ಪ ಅನ್ನಾಗ ಒಂದು ಆಣ್ ಜೋಕ್ಲಿನ ಬಾರಿ ಫೇವ್ರೇಟ್ ಐಟಮ್ ಒಂದು ಐಸ್ ಕ್ಯೂಬ್. ದಾಯಿಗ್? ಓಕೆ, I I ಪಂಡಾಗ ಐಸ್ ಕ್ಯೂಬ್, ಐಸ್ ಕ್ಯೂಬ್ ಅಂತ ತಿನ್ಬೋದು. ಐಸ್ ಕ್ಯೂಬ್ ತಿನ್ಬೋದು ಜನ ಜನ ಐಸ್ ಕ್ಯೂಬ್ ತಿನ್ಬೋದು. ಉಬ್ಬೆರಿಜ್ಜಿ ಉಬ್ಬೆರಿಜ್ಜಿ. ಉಭಯ ಉಭಯ ಎಂತದ ಅಯ್ಯಾಂಡ್ ಐಸ್ ಉಲಾಯ್ಬೋದು ಎಡ್ಡೆ ತಂಪ ಒಂದುಂಡಿತ್ತೆ ಇತ್ತೆ. ನೆಕ್ಸ್ಟ್ ಇತ್ತೆ ಜೆ, ಜೆ ಕನ್ನಡ ಕಂದೆ ಒಂಜಿ ಐಟಮ್ ಕಂದೇನು. ಸೊ ಇತ್ತೆ ಅಂಕುಲು ಜೆ ಐಟಮ್ ಐಟಮ್ ಉಂಡು. ಒಂದು ಜಾಕ್ ಆ್ಯಂಡ್ ಜಿಲ್ ಬಂದು ಒಂದು ಕೈಂಡ್ ಆಫ್ ಚಿಪ್ಸ್ ಟೈಪ್ ಉಂಟು. ಅವಲ ತೂಲೆ ಅವರ ನಿಕುಲೆ ತೂಲೆ ಒಟ್ಟೆ ಒಂದು ಪುದರ್ ತುಲೆ ಜೆ. ಅಲ್ಲ ಮೂರು. ಈ ತೆಲ್ಯ ಅವ ಆಕ್ಚುಲಿ ಅಕ್ಕಲ್ನ ಕಂಪೆನಿ ಕಣ ಪುದರ್ ಅದಿಪ್ಪೋಡು. ಅವು ಏನನೇ ಅವಳೆ ಎನಿ ಹಾವ್ ಐಟ್ ಜಾಕ್ ಆ್ಯಂಡ್ ಜಿಲ್ ಉಂಡು. ಎಂಕುಲು ಅವಳು ಜಾಕ್ ಆ್ಯಂಡ್ ಜಿಲ್ಲೆ ಬಂದು ದಯಪಡ ಒಂದು ಎಂಚಿನ ಪಿಕ್ಕಿಯ ಬಂದು ಎಂಚಿನ ಜಾಕ್ ಆ್ಯಂಡ್ ಜಿಲ್. ಚಿಪ್ಸ್. ಹಾಂ. ಖಾರ ಅವಡು ಸೀಪೆ ಅವಡು ಇನಿ ಅಲ್ಲ ತಿನ್ನೋಡಿ. ಕ್ಯಾಮರಾ ಓಡಾಡಿ പോകുന്നുണ്ട്. ನಿಂಗಳ ಕ್ಯಾಮರಾಮ್ಯಾನೇ ಸರಿ ಮಾ ಆ ಸಾರಿ ಕ್ಯಾಮರಾ ವುಮ್ಯಾನೇ ಸರಿ ಮಾರೆ ಯಾನ್ ಮೂರುಲ್ಲ ಕ್ಯಾಮರಾ ಓಡಾಡೇ പോകുന്നുണ്ടോ. ಟ್ರೈನಿಂಗ್ ಉಡಲ್ಲ ಏನಿತ್ತೆ. ಒಂದು ಆಕ್ಚುಲಿ ದುಮ್ಮು ತಿಂದಿತ್ತೆ ನಾನು ದುಂಬಾರ ಬಟ್ ಐದು ಬೊಕ್ಕ ಇನಿಯೇ ತಿಂದಿ ಒಂದು ಎಡ್ಡೆ ಆಕ್ಚುಲಿ ಚಿಪ್ಸ್. ನಂತರ ಲೈಕ್ ಸಾಸ್ ಬೋರ್ಡ್ ಮಾತು ತಿಂದ್ರೆ ಸಾಸ್ ಇದನ್ನು ಒಕ್ಕ ಲೈಕ್ ಅಪ್ ತಿಂಟ್ರೆ ಅಂತ. ನೆಕ್ಸ್ಟ್. ಇತ್ತ ನನ್ನ favourite letter K. So cake obvious ಅನ್ನ ಕೇಕ್ ಫೇವ್ರೆಟ್ ಲೆಟರ್ ಕೆ ಆಯ್ಸತ್ತಿಗೆ ಇದು ತಿಂಪನ ಫುಡ್ ಫೇವ್ರೆಟ್ ಇಪ್ಪಡತ್ತ. ಸೊ ಅಂಚದು ಯಾನ್ ಪಿಕ್ ಮಲ್ದೆ cake Kit Kat, one of my favourite. So Kit Kat. ಬಂಜಿ ಫುಲ್ ಆಂಡ ಬಂಜಿ ಫುಲ್ಲು ಪುದರ್ ಮಾತ್ರ ಇತ್ತೆ ಆಕ್ಚುಲಿ ನಿಕ್ಲೆ ವಿಡಿಯೋ ಬರೋದುಂಟು ಐಟ್ ಅರ್ಧ ಅರ್ಧ ಆಲೆ ತಿನ್ನೊಂದುಲ್ಲ ಮಾತ್ರ ಅವ. ಅಲ್ಲ ಅಲ್ಲ ಅಲ್ಲ, ಆಲೆ ತಿನ್ನೊಂದುಲ್ಲ ಅರ್ಧಗರ್ಧ. ಬಟ್ ಎನಿ ಹಾವ್ ಯಾನ್ ಕಂಪ್ಲೀಟ್ ಮಾಡ್ಕೊಡುತ್ತೆ. ಸೊ ಇತ್ತ ಆಕ್ಚುಲಿ ಕೆ ಆಣಿತೆ ಎಲ್ ಎಲ್ ಲಿಟಲ್ ಹಾರ್ಟ್ಸ್. ಸೊ ಒಂದು ಓಲಿತ್ತನು ಒಂದು ಉಂದ ಒಂದು ಎನ್ನೊಂಜಿ ಖಜಾನ್ದುಲ ಹಿಡಿತೇನೆ ಇತರ ಹಾರ್ಟ್ಸ್ ಕೊಂಡು. ಎನ್ನ ಆ್ಯಕ್ಚುಲಿ ಫೇವ್ರೇಟ್ ಒಂದು ಇಲ್ಲಿ ಎಪ್ಪನಾಗ ಮಸ್ತ್ ಫೇವ್ರೇಟ್. ಫೇವ್ರೇಟ್. ಅಲ್ಲ ಏ ಪಣ್ಣೆ ತಾನೆ, ಯಾಕಂದ್ರೆ ಕೈ ಮಾಡಿದ್ರೆ ಇದೆಲ್ಲ ಇತ್ತ ಎದುರು ಬರ್ತದಲ್ಲ ಕೈ, ಅದು ನಿಮ್ಮ ನಾಳೆ. ನನ್ನ ನೆಕ್ಸ್ಟ್ ಎಮ್. ಎಮ್ಗೆ ಏನೊಂದು ಐಟಮ್ ಪಣ್ಣ ಇಂಗ್ಲಡ ಮಿಂಟೋಸ್. ಎರೆಪುರ ಮೆಂಟೋಸ್ ಬೋರ್ಡು ಬಲೆ ಬಲೆ. ಇಂಜಿ ಫ್ರೆಂಡ್ನ ಫಾಲೋವರ್ ಒಂದುಂಡು, ಇಂಚಿ ಮೆಂಟಸ್ ಓಪನ್ ಲಾ ಒಂದುಂಡು. ಎನ್ನದ ಐಟಮ್ಗೆ ಏನು ಚೂಸ್ ಮಂತಿತ್ತೆ ಒಂದು ನುಟೇಲ್ ಎಂಚೋಂಡು ಏನು ವಿಷಯ ಅಂದು ಲೈಫ್ ಒಂದು ಕೂಡ ತಿಂತಿದ್ವಿ ಮತ್ತೆ ಪೂರೈನಿ ಟ್ರೈ ಮಾಡ್ತಂದಿಲ್ಲ ಈ ಚಾಲೆಂಜ್ ತಪ್ಪುತ್ತಾರೆ ಎಂಚಿನ ಮಾರ. ಓ ಐತುಲೆ ಕ್ರೀಮ್ ಇಪ್ಪುಣ ಅನ್ನೋದು ತಿನ್ಪುನವೇತ. ಅవి ತೂಪುನ ಮಾರ. ಕ್ರೀಮಿ ಆತ, ಚಾಕ್ಲೇಟ್ ಕ್ರೀಮಿ. ಭಾರಿ ಉಂಟು. ಸೊ ಇಂಗ್ರೀಡಿಯಂಟ್ ಇದು ಮುಟ್ಟ ಐಟಮ್ ಉಂಟು ರಫ್ಲಿ ರಫ್ಲಿ ಪನ್ನಡ ಉಂಡ chocolate items and biscuit items and egg and omelette and ಅವು ಅಂಡ್ ನೆಟ್ ಎಂಕ್ ಒಂಜಿ ಮಿಸ್ ಮಂತಿತ್ತ, ಕೆಲವು ಐಟಮ್ ಮಿಸ್ ಉಂಡು ನನ್ಲೆತ್ತೆ ಪಂಡ ವೆರೈಟಿ ದೂರ ಪಂಡ ಇತ್ತೆ ಎಂಕುಲು ಓಕು ಚೂಸ್ ಮಂತ ಫ್ರೂಟ್ಸ್ ಐಟಮ್. ಸೊ ಫ್ರೂಟ್ಸ್ ಐಟಮ್ ಏನೇ ಗೊತ್ತುಂಡು ಕನಪೈತೆ ದೂಲೆ. ಎಸ್, ಸೊ ಓಕು ಆರೆಂಜ್. ಫ್ರಿಜ್ ಇಡ್ತಿರ ನಾಡಿನ ಅಂದತೆ. ನೀನು ಪಂಡದೆ ಖಜಾನೆ ಡಿಪ್ಪುಂಡು full. So orange. P for pepper chicken. So ನಮೂನಿದುಂಡು egg veg fruits chicken ಪೂರ ಉಂಡು ಎಂಗ್ಲಡಿನಿ ಇತ್ತೆ ಬಾರಿ ರೇರ್ ಉಂಡು ಇಂಚ ಮಾತೆಟ್ಲ. ಪಿ ಫಾರ್ ಪೆಪ್ಪರ್ ಚಿಕನ್ ಎರಡು ಆವತ್ತಿಂಚಿ ಬಾಜಿ ಬಂಜಿ ಫುಲ್ ಆತಂಡೆ actually. Q R S T U V W X Y Z ನಲ್ಲ 10 ಐಟಮ್ ಉಂಡು. You can ಮುದ್ದು. ಯಾ I can, but ಓಡೆಗೆ ಆವಂಜಿ ಲಕ್ಕರ್ನೆ ಅಂದಿಜಿ ಓಡೆಗೆ I can ಅಣದ ಬುಡ್ರೆ ಅಲ್ಲಿ. ಸೊ ಕ್ಯೂ ಐಟಮ್ ಕಣಪ್ಪ. ಸೊ ಕ್ಯೂತ್ ಐಟಮು ಮಾತೆನ್ನೆಲ್ಲ ಫೇವ್ರೇಟ್ ಐಟಮ್ ಉಂದು actually almost. Ice cream, ice cream ದಾಯಿ ಪಂಡ ಕ್ವಾಲಿಟಿ. ಕ್ವಾಲಿಟಿ ಅತ್ತು ಕ್ವಾಂಟ. ಹೆಂಗೆ ಕ್ವಾಲಿಟಿ ಬರೋದು? ಕ್ವಾಂಟ ಕ್ವಾಂಟ ಕ್ವಾಂಟಿ ಕ್ವಾಂಟ ಪೆಪ್ಪರ್ ಐಸ್ ಕ್ರೀಮ್ ಐಸ್ ಕ್ರೀಮ್ಗೆ ಪೆಪ್ಪರ್ ಚಿಕನ್ ಏನೇನೋ ಮಾತ್ರ ಮಾರ. ఇది మాత్రం మిక్స్ అవుతుండు నెక్స్ట్ ಡೆಸರ್ಟ್. ಐಸ್ ಕ್ರೀಮ್ ತಿಂದು ಎಂಚನ್ನು ಅಲ್ಲ ಬುಡೇ ದಿನ ಬುಡ್ದು ಒರಿಯೇ. ಕ್ಯಾಮರಾ ಇಂಚ ದೇವರನೆ ಮೊಲೆ ಬಂದು ಬಂದು ಸಾಕಾಡು ಮಾರೆ ಕ್ಯಾಮರಾ ಬರ್ತದೆ ಇಂಚ ಅಂದು ಈಗಿದ್ದ ಕ್ಲಾಸ್ ಕೊರಡು ಕ್ಯಾಮರಾ ಬರ್ತದೆ ಇಂಚ ಅಂದು. ಓಕೆ, ಅಡೆಗ್ ಕ್ಯೂ ಮುಟ್ಟ ಆಡು ಐಸ್ ಕ್ರೀಮ್ ಭಾರಿ ಶೋಕಿತ್ತು. ಐಟ್ಲ ಖುಷಿ ಆಯ್ತು ಏನಪ್ಪ ನಂಗೆ ಮೊಲೆ ಡಾಕ್ಟ್ರ್ ಬಂತಾರೆ ಐಸ್ ಕ್ರೀಮ್ ತಿಂದ್ರೆ ಬಲ್ಲಿ ಬಂದು ಅಂಚದ ಹಿಂಗೆ ಒರಿಯಾಗಿ ತಿಂದ್ರೆ ಅದಕ್ಕೆ ನೀನು ಫುಲ್ ತುಂಬುದುಲಗೆ ಮನದುಲಗೆ ಅಂಚದ ಇತ್ತೆ. ನೆಕ್ಸ್ಟ್ ಹಿಂಗ್ ಲೆಟರ್ ಆರ್ ಬೊಕ್ಕ ಎಸ್. ಸೊ ಆರ್ ಬೊಕ್ಕ ಎಸ್ ಕನ್ನಡದ ಮೆನಿಕೆ ಒಂಜಿ ಎಲ್ಲಿ ಇನ್ಫಾರ್ಮೇಷನ್ ಕೊಡೋದು ಬಂದಿಲ್ಲ ನಾನು. ವಿಷಯ ಬಂದಾಗ ವ್ಯೂಸ್ ಎಡ್ಡೆನೇ ಒಂದುಂಡು ವೀಡಿಯೋಸ್ ಪೂರ, ಬಟ್ ಸಬ್ಸ್ಕ್ರೈಬರ್ಸ್ ದಾಲ ಇಂಕ್ರಿಮೆಂಟ್ ಪರೊಂದಿಜ್ಜಿ. ಸೊ ನಿಕುಲು ಪೊಸತಾದಿತ್ತಾಡ ಅತ್ತ ನಿಕುಲು ಚಾನಲ್ ಸಬ್ಸ್ಕ್ರೈಬ್ ಮಂತಿಜ್ಜಾಂಡ ಆಂಡ ಇತ್ತೆನೆ ಕನ್ಸಿಡರ್ ಮನ್ಪೆ ಸಬ್ಸ್ಕ್ರೈಬ್ ಮನ್ಪೆ. ದಯಪಣ್ಣಾಗ ಒಂದು ನಾನಾತ್ ಎಂಕ್ಲೆಗ್ ಮೋಟಿವೇಟ್ ಮಲ್ಪರೆ ಅತ್ತ ನಾನಾತ್ ಮಸ್ತ್ ವೀಡಿಯೋ ಮಲ್ಪರೆ ಎಂಕ್ಲೆಗ್ ಒಂಜಿ ಎಡ್ಡೆ ಶಕ್ತಿ ದಿಕ್ಲೆಗ್ ಆಪುಂಡು. ಸೊ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆದಿತ್ತಂಡ ಇತ್ತೆನೆ ಲೈಕ್ ಮನ್ಪಲೆ ದಯಪಣ್ಣ. ಬೊಕ್ಕ ಎನ್ನಂಡ ಬೊಕ್ಕದ ಬೇಲೆ ಅಪ್ಪಲ ಬೊಕ್ಕನೆ ಅಂದ್ ಪೋಪುಂಡು. ಸೊ ಇತ್ತೆನೆ ಲೈಕ್ ಮನ್ಪಲೆ. ಸೊ ರಡ್ಡ್ ಐಟಮ್ ಉಂಡು ಒಯ್ಕು ಪೂರ ಪಾರಿ ಪೆಂಡಿ ಲೆಕ್ಕ. ಆರು ಬೊಕ ಎಸ್ಗೆ ಅಯ್ಯೋ ದೇವರ ಆರು ಬೊಕ ಎಸ್ಗೆ ರಡ್ಡ್ ಐಟಮ್ ಉಂಡು. ಎಸ್ಗೆ ಶೇಂಗಾ ಬೊಕ ಆರುಗ್ ರೀಸನ್ಸ್. ನಂಗೆ ಟೀ ಟೀ ಪ್ರಿಪೇರ್ ಅಂತಂದಲ್ಲ ನಾನು ನಾರ್ಮಲಿ ಎಂಕು ದಾದನ್ ಪೋಬನ್ನಾಗ ಎಂಕುಲು ಬೆಲ್ಲ ವಾಡ್ನು. ಸೊ ನಿಕ್ಕುಲ್ಲ ಆಕ್ಚುಲಿ ಚಾವನ್ ಬೆಲ್ಲ ಯೂಸ್ ಮನ್ಪ್ಲೆ. ಸೊ ಬೆಲ್ಲ ಯೂಸ್ ಮನ್ಪ್ಲೆ ಬನ್ನಾಗ sugar actually poison. So alternate ಬೆಲ್ಲ ಆಕ್ಚುಲಿ ಅಂತ ಎಡ್ಡೆ. ಸೊ ಪಾತ್ರೆ ಪಾತ್ರೆ ಮಾಡೋದಿಲ್ಲ ನಾನು. ಸೊ ರಡ್ಡರ ಗ್ಲಾಸ್ ರಡ್ಡರ ಸ್ಪೂನ್ ಪಾಡಿ ನಾನು. Ammu come, say hi. How are you all? How are you? Like the video. இந்த யூடியூப்க்கு சப்ஸ்கிரைப் You பண்ண சொல்ல. Subscribe this channel. Good. Bye. Bye, escape. So tea ಆಯ್ಬೇಕು. Next item U. So U to ನೆಕ್ಲೆನ ಅಲ್ ಕೇರ್ ಹೆಲೆ ಬಂದು ಒಂದು ಬೇಸಿಕಲಿ ಮಿಲ್ಕ್ ಚಾಕ್ಲೇಟ್. ಸೊ ಇನ್ನು ಚಾಕ್ಲೇಟ್ ಎಷ್ಟು ಕನ್ಸ್ಯೂಮ್ ಮಾಡ್ತಾರೆ ಚಾಕ್ಲೇಟ್ ಪ್ರಾಡಕ್ಟ್. ಸೊ ಒಂದು ಬರ actually see how is this. ಇತ್ತ ಟಿ ಯು ಮುಟ್ಟಾಂಡು ಇತ್ತ ನೆಕ್ಸ್ಟ್ ಇತ್ತೆ ವಿ. ಸೊ ವಿಗೆ ದಾದ ಬಂದಾಗ ಇದು ಸಿರಪ್ ಅಂದೇನು వచ్చిಂದು ಒಂದು ವಿಮ್ಟೋ. ವಿಮ್ಟೋ ಬಂದ್ಪದಾರು ವಿಮ್ಟೋ ಫ್ರೂಟ್ ಫ್ಲೇವರ್ಡ್ ಡ್ರಿಂಕ್ಗೆ ಒಂದೇ ಸೆಲೆಕ್ಟ್ ಮಂತಿನ ಪನ್ನಾಗ ಮತ್ತೆ ಕ್ಯಾಪ್ ಬಾರಿಂಕರ ಒಂಜಿ ಅಟ್ರಾಕ್ಟಿವ್ ಟೈಪ್ ತೋಜಿಂಡು ಸೀಲ್ ಟೈಪ್ ಉಂಡೆತ್ತ. ಎಸ್, ಅವೇ ನಮ್ಮ ವಾಟರ್. ಪಾನಿ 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 ಒಂದು ಮುಕ್ಲಿ ಪರಿಯೇರು ಟಾಸ್. ಸೊ ಡಬ್ಲ್ಯೂ ಇದ ಮುಗಿಂಡು H2O water. So ಐದು ಬೊಕ್ಕ ಐತೆ ಡಬ್ಲ್ಯೂ ಬೊಕ್ಕ ಉಂಡು ನೆಕ್ಲೆನಾ ಎಕ್ಸ್. ಎಕ್ಸ್. ಎಕ್ಸ್ ದಾದೆ? ಈ ಎಕ್ಸ್ the story ನಿಮಗೆ ಗೊತ್ತುಂಟು ಕಡೆ. ಈ ಎಕ್ಸ್ the story ಬಾರಿ ಬಂಗ ಆತ ನೆಕ್ಸ್ಟ್ ಎಕಡೆ ವಿದ್ಯಾ recall best best ಇಂಜಿ ಹೆಲ್ಪ್ ಮಾಡ್ತಾರೆ ಎಕ್ಸ್ the ಐಕ್ ಐಟಮ್ ಅವೇ ಕಣಪಂಗ್ಲೆ ತೋಜರ್ಬೋದು. ಸೊ ಎಕ್ಸ್ ಆಲ್ಫೇಟ್ ಪತ್ತೊಂಬತ್ತು ದಿನ ಫ್ರೂಟ್ ಏನ ಪಣ್ಣಾಗ ಶೀಗ್ವಾ. ಶೀಗ್ವಾ ಪನ್ನಾಗ ಆ್ಯಕ್ಚುಲಿ ವಾಟರ್ ಮೆಲನೆ. ವಾಟರ್ ಮೆಲನ್ ಕೊಡಂಜಿ ಪೋದಾರು ದಯ ಪನ್ನಾಗ ಈ ಚೈನಾ ಬೊಕ್ಕ ಆಫ್ರಿಕಾಡು ವಾಟರ್ ಮೆಲನ್ ಸ್ಲೈಟ್ಲಿ ಒಂತ ಕಲರ್ಡ್ ಡಾರ್ಕ್ ಗ್ರೀನ್ ಇಪ್ಪುಂಡು ಆ್ಯಂಡ್ ಬೊಕ್ಕ ಬ್ಲ್ಯಾಕ್ ಇಪ್ಪುಂಡು. ಸೊ ಐಕೆ ಪುದಾರ್ ಆ್ಯಕ್ಚುಲಿ ಅಲ್ಪ ಈ ಹೂವ ಪಂದಿಪ್ಪುಂಡು. ಸೊ ಇತ್ತೆಂಕುಲು ಆಲ್ಫಾಬೆಟ್ದ 25 ಲೆಟರ್ಗೆ ಬೈದ ಅವೇ ವೈ. ಸೊ ವೈಕ್ ದಾದ ಎನ್ನ ಎನ್ನೊಟ್ಟುಗುಂಡು ಬನ್ನಾಗ ವೈ ಲೆಟರ್ಗೆ ಯೋಗಾರ್ಟ್. ಸೊ ವೈ ರೆಫರ್ ಅಂತಂದು ಯೋಗಾರ್ಟ್. ಸೊ ಸೊ ಇರುವತ್ತಾನ್ಯದ ಆ್ಯಂಡ್ ఒక ಫೈನಲ್ ಆಲ್ಫಾಬೆಟ್ ಅವೇ ಝಡ್. ಯಾನ್ ಖತಮ ಇದೆ Zeera cola. So carbonated soft drink ಒಂದು. ಚಿಯರ್ಸ್. ಒಂದು ಆ್ಯಕ್ಚುಲಿ ಫ್ಲೇವರ್ ಜೀರಿಗೆದ ಫ್ಲೇವರ್ ಉಂಡು. ಚಾಲೆಂಜರ್ ಯಾನು ವಿನ್ ಆಯ. ಎಸ್. ಸೊ ಅಂಚದಿಪ್ಪನಾಗ ಆಂಡ್ ಇಂಥ ಚಾಲೆಂಜ್ ಯಾನ್ ವಿನ್ ಆಯ. ಸೊ ನನ್ನ ಎಂಕ್ ಡೇರ್ ಮಲ್ಪೊಡು ಅಜ್ಜಿ. So I am very very happy right ನಾವು. ಹೆಂಗೆ ಫೀಲ್ ಆವೊಂದುಂಡು ಜಾಸ್ತಿ ಬಂಜಿ ಫುಲ್ ಟೈಟ್ ಆದ್ಲಕ್ಕ ಫೀಲ್ ಆವೊಂದುಂಡು. But anyhow, fine, end of the time ಯಾನು ಈ ವಿಕ್ಟರಿ ಆಯ ಬಂದ ಖುಷಿ ಉಂಡು. ಎದ್ಲ ಮಸ್ತ್ ಇಂಪಾರ್ಟೆಂಟ್ ಏನಪ್ಪ ಪನ್ನಾಗ ಎಂಕುಲ ಇವನ್ ಎಕ್ಸ್ಪೀರಿಯನ್ಸ್ ಮಂತ ವಿಕ್ಟರಿ ಇಂಪಾರ್ಟೆಂಟ್ ಎಕ್ಸ್ಪೀರಿಯನ್ಸ್. ಆ್ಯಂಡ್ ನೆತ್ತೊಟ್ಟಿಗೆ ಎನ್ನ ಧರ್ಮದ ಪತ್ನಿಲ ಸಪೋರ್ಟ್ ಮಂತಲು. ಇಜ್ಜಿಂದ ಇಜ್ಜಿ ಚಾಲೆಂಜ್ ಕೊರ್ನಿ ಆಣಲ್ಲ ಆಲಾಣಲ್ಲ ಆಲಿಂಕೆ ಸಪೋರ್ಟ್ ಮಂತಲು. ಅದರ್ವೈಸ್ it's not possible. ದಾಯಪಂಡ ಸ್ಟಾರ್ಟಿಂಗ್ ಒಂದು ಮಲ್ಪೊಡು ಬಂದ ಅಲ್ಪ ಪಂದಿಪ್ಪನಾಗ ಯಾನ್ ಮಸ್ತ್ ಅಂತೀನಿ ಎಂಚ ಮಲ್ಪುನ ಅಪ್ಪ ತಾಲ ದುಂಪಿರ ಎಂಕ್ ಐತ ನಾಲೆಜ್ ಇಜ್ಜಾಂಡ್. ಬಟ್ ಆಂಡಲ ಮಲ್ತು ಬಿಡಿ ಎಂಕುಲು. ಸೊ ಸೊ ಒಂದು ಎಡ್ಡೆ ನೆಟ್ಟಾಣ ಎಂಕ್ ದಾದ ಪಂಡ ಖುಷಿ ಆಯ್ನ ಈ ಶಾಪ್ ಇಡಪುರ್ನಾಗ ಶಾಪಿಂಗ್ ಮನ್ಪುನಾಗ ರಾಡೆ ಪೋಪುನವ್ರು ನೆಟ್ಟೆ ಪೋಪುನ ಒಂಜಿ ಖುಷಿ ಆವೊಂದು. ಎಕ್ಸಾಕ್ಟ್ಲಿ. ಎಂಕುಲು ಅವು ಎಂಕುಲು ನೆಕ್ಸ್ಟ್ ಅವು ಚಾಲೆಂಜ್ ನತ್ತು ಎಂಕುಲು ಶಾಪ್ ಆತ ಎಂಕ್ ನಾಡು ನೆಜಿ ತಿನಿ ಎಂಕುಲು ಮಸ್ತ್ ವಿಷಯ ಗೊತ್ತಾಣ ಏನೇನು ಪೂರ ತಿಕ್ಕೊಂಡು ಶಾಪ್. ಸೊ ಎಂಕುಲು ಐಟೆ ಚಾಲೆಂಜ್ ಇರ್ದಿಲ್ಲ ಹೆಚ್ಚಾದ ನಮ್ಮ ಅವನೇ ಎಂಜಾಯ್ ಮಂತ. ಸೊ ಹೊಸ ಹೊಸ ಫುಡ್ಡು, ಹೊಸ ಹೊಸ ರೀತಿದ ಚಾಕ್ಲೇಟ್ ಪಂಡ ವೆರೈಟೀಸ್ ವೆರೈಟೀಸ್ ಎಂಗ್ಲಿಗಿಂತ ಗೊತ್ತಾಂಡ್. ಸೊ ಯಜಮಾನ್ರು ಚಾಲೆಂಜ್ ವಿನ್ ಆತಿರ್. ಅದಕ್ಕೆ ಗಿಫ್ಟ್ ನನ್ನ ನೆಕ್ಸ್ಟ್ ಲಾಗ್ ಕೊಕ್ಕ ತುಕ. ಪನ್ನಾಣದ ಆಲ್ರೆಡಿ. ಸೊ ಯಾನ್ ನೆಕ್ಸ್ಟ್ ಲಾಗ್ ವೆಯ್ಟ್ ಬಂದಿಪ್ಪ ಏನ ಗಿಫ್ಟ್ ತಿಕ್ಕೊಂಡು ಎಂಕ್. ಸೊ ಇನ್ನಕ್ಕೆ ಎಂಕ್ಲ ನೀತೆ. ಸೊ ನಿಂಗೆ ಹೊಸ ಅದಿತ್ತರಡ ಎಕಡ ಪನ್ನಗನೆ ಸಬ್ಸ್ಕ್ರೈಬ್ ಮಾಡಲೆ. ಆ್ಯಂಡ್ ವಿಡಿಯೋ ಇಂಕ್ಲ ಇಷ್ಟ ಆದಿತ್ತ ಲೈಕ್ ಅಂತ ಅಪ್ಪನ್ ಅನ್ಪದೆ ದಯಪಣ್ಣಾಗ ಬಾರಿ ಬಂಗವ ಇದೆ ಅನ್ನಟ್ಟು. ಅಂದ್ ಪಾಪ ಬಂಗ ಬೈದೆರ್ ಆಕ್ಚುಲಿ ಯಾರು ಲಾಸ್ಟ್. ಬಂಜಿ ಬಂಜಿ ಮಲ್ಲ ಒಂದುಂಡಿತ್ತೆ. ಆಪುಜಿ ಆಪುಜಿಂದ ಪಂಡೆರ್ ಎಂಡೆನ್ ಟೈಮ್. ಬಟ್ ಮಲ್ಲೆಜ್ಜಪ್ಪ. ಸೊ ಇನ್ ಯಾರು ಆಮ್ಲೆಟ್ ಮಂತೆರ್, ಟೀ ಯಾರೇ ಮಂತೆರ್, ಯಾನಂತ ಹೆಲ್ಪ್ ಮಂದ. ಅತ್ತ ಆಕ್ಚುಲಿ ಅಡಿಗೆ ಬರ್ಪುಂಡು ಇಜ್ಜಿಂದ ಇಜ್ಜಿ. ಬಟ್ ಅಡಿಗೆ ಮಸ್ತ್ ಸಮಯ ಆಯ್ತು ಅಡಿಗೆ ಮಲ್ಪಂದೆ. ಸೊ ಎಂಕುಲು ವಿಡಿಯೋ ಇಡೀ ಕ್ಲೋಸ್ ಮಲ್ತದುಲ್ಲ. ಸೊ ನಿಕುಲ್ಲಾತೆ stay safe and stay healthy. ಖುಷಿ ಖುಷಿ ಆದಿಪ್ಲೆ. ನೆಕ್ಸ್ಟ್ ವಿಡಿಯೋ ನಿಕ್ಲು ಮೀಟ್ ಆಕ. ಅದ ಮುಟ್ಟ ಬಾಯ್ ಬಾಯ್. Take care.